दादा बोडू आमलेट है चरमुरिया फ्रूट पूरे किलो आमलेट काटो खाली डबल आमलेट ही ना कूल ड्रिंक्स पुर्चा दाय पोडिगे अंदा शी दाय पोडिगे ಶ್ರೀಧರಣ್ಣ ಮೂಜಿ ಡಬಲ್ ಆಮ್ಲೆಟ್ಗೆ ಬ್ರೆಡ್ ಬುರ್ಜಿ ಶ್ರೀಧರಣ್ಣ ಬ್ರೆಡ್ ಬೋಡಿಗೆ ಚರ್ಮುರಿ ಬುರ್ಚ ಚರ್ಮುರಿ ಬೊರ್ಚಿ ಇದು ಆಮ್ಲೆಟ್ ಕನ್ಲೆ ಯಾವ ಓಕೆ ಶ್ರೀಧರಣ್ಣ ಆಮ್ಲೆಟ್ ರೆಡಿಯಾ आमलेट रेडी सॉरी मल्ले जी ये तो ले इदाने इंच शी इंच बंडे इंच ಎನ್ನ ಪಾತ್ರೆಗೆ ಎನ್ನಗ ನಿಕ್ಲು ತರಾಪುಂಡ ಒಂಥರ ಐನೇಟತ್ತ ಎಂಕುಲು ಈತು ಪೊರ್ಲುಡು ಪಾತಿರ್ನು ಅತ್ತೆ ಇನ್ನ ಪುದರೆಂಚ ಎನ್ನ ಪುದರು ರೂಪ ಪ್ರಸಾದ್ ಪಂದೆ ಆಂಡೆ ಎನ್ನ ಮಾತಿರ್ಲ ಮೋಕಿಡಿ ರೂಪು ರೂಪು ಲೆಪ್ಪಿರಿ ನಿಕ್ಕು ಲಂಚನೆ ಲೆಪ್ಪುಲವೇ ಈ ಗಡ್ಡ ಇರವೇನಾ ಯಬಾ ದಾದೆ ಅಂಚತ್ತೆ ಈತ ಪೊಲ್ಲುದ ಮೋನೆಗೆ ಗಡ್ಡ ಬೋಡ ఏందన్న నీకు కష్ట ಅಂಚತ್ತೆ ತುಲೆ ಈ ತಿರು ಚಾಕ್ಲೇಟ್ ಹೀರೋ ಲೆಕ್ಕ ಉಳ್ಳರೆ ಈರ್ನ ಮೋನೆಗೆ ಗಡ್ಡ ಓಕೆ ಆಡ ಈ ಜುಟ್ಟು ಯಾಕೆ ನೀನು ಹೀಗೆ ಯಾಕೆ ಅಂತ ಯಾನೆ ಲಂಚಿನ ತುಂಡು ಜವಣೆಗೆ ಬೋಡದು ಏ ಫಲ ಹೀಗೆ दाई याद बेग गग्गेल्ली गग्गेल्ली अंते गग्गेल्ली उला याद बेलंडते अविनेरु न पोतिन अम्मे बत ಮಾಡ್ತೀರಾ ಅಯ್ಯೋ ಸರೋಜ ಈ ದಾಯ ಮಾರೈತೆ ಅಡಿಮೆಲ ಅಯ್ಯ ಬರುವಿ ಈ ನೆರ್ಪಿನ ನೋರ ಉಂತಾವು ಅಮ್ಮ ಈರನ್ನ ತಲೆಗೆ ಕೂದಿಲ್ಲ ಅಮ್ಮ ಅಲ್ಲ ಅಲ್ಪ ಗಜ ಕಂಬದಲಕ ಕುಳಿದು ವಾದ ಮಲ್ಕು ಇನ್ನ ಅಮ್ಮೇರು ಹರಡದೇರ ಬಂತು ಅಪ್ಪ ಈರಾಣಲ್ಲನ ತಲೆಗೆ ಕೂದಿಲ್ಲ ಅಪ್ಪ ಮದ್ನಾದ 20 ವರ್ಷ ಈತ ಮಲ್ಲ ಮಗಲುಲ್ಲ ಇರುವ ವರ್ಷೋಡು ನಿನ್ನ ಅಪ್ಪನ ತರೆಗೆ ಯಾನ್ ಇನಿ ಮುಟ್ಟ ಬೂದಿತ್ತು ಈ ಮೋಕೆಡು ಪನ್ನಾಗ ತುಕ ಮಗ ತೂಕೋರು
ರಿಕ್ಷಾ ಡ್ರೈವರ್ ಈಗಲ ಶಾಲೆಲ್ ಕೂತದ್ದು ನಿಮ್ಮ ಮೊಬೈಲ್ ನಂಬರ್ ಉಂಡಾಕ್ತೇನುವೆ ఆయన ముసుంటుకు దీతోడిస్తుంది బొక్క తూతోలి తన మత రిక్షా డ్రైవర్ నొల్లేరు తూ నీరు దాంతే రాంపే రకులు ದೇ ಮತ್ತೆ ದುಂಬು ಪಿರ ತೂದು ಪಾತಿರ್ಲೆ ಅವೇ ಎನ್ನ ಮೆಗ್ಗಿಲ ರಿಕ್ಷಾ ಡ್ರೈವರ್ ಮಾತ ರಿಕ್ಷಾ ಡ್ರೈವರ್ ನಕ್ಲದ ಲಂಚ ಇಜ್ಜೇರ ಅವೇ ಅಲ್ಲ ಸ್ಟೇಷನ್ ರಂಪತಾಗಿ ಹಾ ಬತ್ತಾನ ಬಲ ಬಲ ನಾನೇ ಲೇಟ್ ಅಪ್ಪಯ್ಯನ ಇಲ್ಲಾರ್ದು ಬೇಲೆ ಮುಗಿಪಾತ್ ಬನ್ನಾಗ ಈತ್ ಕೊಡ್ತಾಣ ಮಲ್ಲ ಆಫೀಸರ್ ಬರ್ಕೊನತ ಇದು ದಾದಾಂಡದ ಈತ್ ಪಾತಿರು ಆಚರ್ನ ಕೈ ದುರ್ಮ ಸರೋಜ ಕೈ ತಿರ್ತು ಮಾಡು ನಾನು ಹಾಗೆ ಏರ್ಲ ಕೇರ್ನಕ್ಲು ಇಜ್ಜೇರ್ ಬಂದ ಹಾಗೆ ಬಾರಿಗೆ ಬತ್ತಲೆಕ್ಕ ಹಾಗೆ ನೆತ್ತು ಆಯ್ನ ಮನಸ್ಸು ಬೇಜಾರು ಮಾಡ್ಕೊಂಡಕ್ಕೆ ಎಟ್ಟೆಲ್ಲ ಹಾಳ ಎಂಕ ಬೇಜಾರ್ ಮಾಡ್ಬೇಡ ಚಿನ್ನು ಅಣ್ಣ ಆ ಪಪ್ಪ ಶಾಲೆಗೆ ಹೋದ್ ಬರ್ತ ಸರಿ ಮಗ ಹೋದ್ ಬಲ್ಲ ಬಲ್ಲೆ ಆ ರಿಕ್ಷಾದ ಏನ್ ಅನೋರು ತಿಕ್ಕೇಡ ಆಯ್ನ ರಿಕ್ಷಾದ ನಂಬರ್ ನೋಟ್ ಮಾಡ್ದು ಕಾನ ಅವ ಆ ಪಪ್ಪ ಬಾಯ್ ಪಪ್ಪ ಚಿನ್ನು ದಾಲ ಬೇಜಾರು ಮಾಡ್ಕೊಂಡು ಓಲೇಪು ಇಜ್ಜೆ ಅನ್ನೇರು ಎಂಕಾರ್ ನಿರ್ನೆಟ್ ದಾಲ ಬೇಜಾರು ಇಜ್ಜೆ ನಮ್ಮ ಹೊರ ತೆರಿಯಂದೆ ತಪ್ಪು ಮಲ್ಪು ಆ ತಪ್ಪು ನಂಗೆ ಕೇರಳ ತೆರಿಪಾಂಡನೆ ನಂಗೆ ನಮ್ಮ ತಪ್ಪು ತಿದ್ದೊಂದ್ರೆ ಅವಕಾಶ ಅದೇ ಅನ್ನೇರು ನಿಜ ಕರೆಕ್ಟ್ ಮಾಡು ಈ ಡ್ರೆಸ್ ಎಲ್ಲ ಪೊರ್ಲಿತ್ತದ ಈ ಕ್ಯೂಟ್ ಅತ್ತ ಸಂಬಂಧ